Driver driver gear ಬೂರುಜಿಗೆ ಡ್ರೈವರ್ನ. ಹಾಯ್, ಹಲೋ, ನಮಸ್ಕಾರ ಮಾತಿರ್ಗಳ. ಮೈ ವರ್ಲ್ಡ್ ಕುಡ್ಲ ತುಳು ವ್ಲಾಗ್ಸ್ ಮಾತಿರ್ಗಳ ಸ್ವಾಗತ ಪನ್ನೊಂದು ಇನ್ನಿತ ವ್ಲಾಗ್ ಒಂದು ಸ್ಟಾರ್ಟ್ ಮಲ್ಪುಗ. ಇನ್ನಿತ ವ್ಲಾಗ್ ದಾದ ಪಂಡ ರೆಸಿಪಿ the vlog. ಕೊಡ್ಡೆ ಕಲ್ಲೂರು ಉಂಡು ಬಲೆ ತೂಲಿ. ಕೊಡ್ಡೆದ ಕಲ್ಲೂರು ಏತ್ ಏತ್ ಮಲ್ಲ ಉಂಡು. ಐಟ್ ಮೂಜಿ ಕಲ್ಲೂರು ಮಲ್ಲ ಮಲ್ಲ ಉಂಡು. ಮೂರು ಗಣನ ಮೀನು ಉಪ್ಪು ಪಾಡ್ದಿಯೇರ್. ಮೆಲ್ಲದೆ. ಮೆಲ್ಲ ಮೆಲ್ಲದಿ ಅರೆಗಿತ ಪೋಡಿಗೆ ಆಪುನಿ. ಯಾನ್ ಪಜ್ಜೆ ತಿನ್ಪೆ. ಓ ಅತ್ತಿಗೆ ಎನ್ನ ಆಂಟಿಗ್ ಮೆಲ್ಲದೇಗೆ ಮೆಲ್ಲಂದೆ. ಈರ್ ತಿನ್ಪಾರ? ತಿನ್ಲಿ ತಿನ್ಲಿ ತಿನ್ಲಿ. ಇರೆಗ್ ಅಮಸರ ಅತ್ತ ಮೀನು ಬಲೆ. ನೇನು ಕೊಡ್ಡೆ ಕಲ್ಲೂರು ದಾದ ಮಲ್ಪೆರ ಮೈನಿ? ಫ್ರೈ ಮಲ್ಪರೆ. ಫ್ರೈ ಮಲ್ಪುಗ ನಮ್ಮ ಬಲಿ ತೂಲೆ. ಓಲ್ಪಲ ಸ್ಕಿಪ್ ಮಲ್ಪೊಚಿ ವಿಡಿಯೋನು. ನಮ್ಮ ರೆಡಿಮೇಡ್ ಮಿಕ್ಸ್ ಪೌಡರ್ ಅತ್ತು ಇಲ್ಲಡೆ ಮಲ್ಪುನಿ ಫ್ರೈಕ್. ನೆಕ್ ಮಸಾಲ ಮಲ್ಪುಗ ನಮ್ಮ. ಫಸ್ಟ್ ಮೂರ್ಗ ಮೂರ್ದು ಮಸಾಲ ರೆಡಿ ಮಲ್ಪುಗ ಫ್ರೈಕ್. ಪುಚ್ಚೆ ಮೀನು ಮೋಡ್ನಾಗ ಪುಚ್ಚೆ ಆಂಟಿಗೆ ತಿಳಿಕೆ. ಕೊಡ್ಡೈ ಮುರ್ಗ ನಮ್ಮ ತುಲಿ ಪೂರ ಐತ ಬರಿದಿತ್ತನ ರೆಕ್ಕೆ ಪೊಕ್ಕ ಮಾತ ದೆಪ್ಪೊಡು. ಬೊಕ್ಕ ಐಟ್ ಕೊಡಸು ಮಸ್ತ್ ಅತೆಮ. ಆಪೆ ಕೀಪೆಗ್ ಮಗತದು ಕೊಡಸನ್ ಲಾಯ್ಕಡೆ ಪೆರೆಸೋಡು ಕತ್ತಿಡು. ಫ್ರೈ ಮನ್ಪರೆ ಅಂಚ ತುಲೆ ಅಂಚ ಮೂರುನಿ ತಿರ್ತ ಮುಟ್ಟ ಬರ್ರಿದ್ದ ಆಯ್ತು. ಉಲ್ಲ ಇದ ಇಡೀ ಬೋಡ್ರಂಡ ಇಡೀ ದಿವೋಲಿ ಜಿಡ ತುಂಡು ಮನ್ಪೋಲಿ. ಎಂಕುಲು ತುಂಡು ಮನ್ತೊಂದುಲ್ಲ. ಮಾತ ಮೀನ್ಲ ಮೂರ್ದು ದೆಕ್ಕದು ಮಾತ ರೆಡಿ ಮಲ್ದೀಕ. ಅಂಚನೆ ಮುಲ್ಪ ಪೇಸ್ಟ್ಗೆ ರೆಡಿ ಮಲ್ಪೆರೆ ಯಾನ್ ಪನ್ಪೆ ದಾದ ಮಾತ ಬೋಡು ಪಂಡದು. ಉದ್ದ ಮುಂಚಿ ನೀರ್ಡ್ ಬೆಚ್ಚ ನೀರ್ಡ್ ಬೊದುಲ್ಪಾಯಿನ ಒಂಜಿ ಕಂಡೆ ನೀರುಳ್ಳಿ, ಚಕ್ಕೆ, ಇರೆ ಪೂರ ಬರ್ಪಣತೆ ಮಸಾಲದ ಅವು, ಒಂಜಿ ಟೇಬಲ್ ಸ್ಪೂನ್ ದಾತು ಮೆಂತೆ, ಪುಳಿ 4 ಟೇಬಲ್ ಸ್ಪೂನ್ ದಾತು, ಕೊತ್ತಂಬರಿ ಬಡೆ ಸೊಪ್ಪು 1 ಟೇಬಲ್ ಸ್ಪೂನ್ ದಾತು, ಬೆಳ್ಳುಳ್ಳಿ ಶುಂಠಿ ಒಂತೆ, ಎಡ್ಡೆ ಮುಂಚಿ 1 ಟೇಬಲ್ ಸ್ಪೂನ್ ದಾತು, ಅಂಚನೆ ಜೀರಿಗೆ. ಇದು ಪೂರ ಪಜ್ಜಿ ಎದೆ ತೊಂದ ಓಲ ಫ್ರೈ ಮಲ್ದಿಜಿ. ನೀನು ಪೂರ ಮಿಕ್ಸಿ ಜಾರಿಗೆ ಪಾಡ್ದು ಚೂರು ನೀರು ಪಾಡ್ದು ಪೇಸ್ಟ್ ಮಲ್ಪಕ ನೈಸ್ ಆದ್. ಒಂಜಿ ವೇಳೆ ಮಸಾಲ ಮಲ್ತಿನ ಪೇಸ್ಟ್ ಜಾಸ್ತಿ ಆದಿತ್ತನ ನಮಕ್ ಐನ್ ಏತ್ ಬೋಡು ತೂಲೆ ಪೇಸ್ಟ್ ಅದೇ ಪಾಡ್ನಾಂಡ್. ಒರಿನ ಇತ್ತಂಡ ನೆಕ್ಸ್ಟ್ ಪಿರೋರ ಮೀನು ಕಾಯ್ಪುನಾಗ ಯೂಸ್ ಮಲ್ತನಾಂಡ್. ಫ್ರಿಜ್ ಹಿಡ್ದಿದ್ದು ಬುಡ್ನಾಂಡ್ ದಾಲ ಆಪುಜಿ. ಮಸಾಲ ರೆಡಿ ಮಲ್ದಿದಾಂಡ್. ಅಂಚ ನನ ಅನೆಕ್ ಮೀನು ಕಾಯ್ಪೆರೆಗ್ ಪಿರ ಮಿಕ್ಸ್ ಮಲ್ಪೆರೆ ದಾದ ಮಾತ ಬೋಡು ಉಂದು ಪನ್ಪೇನ್. ಕಾರ್ನ್ಫ್ಲವರ್ ದೆತೊಂದ ಪಂಡ ಇತ್ತೆ ನಿಕ್ಲೆಗ್ ಒಂಜಿ ತೋಜಿಪಾಯಿನಿ 3 ಟೇಬಲ್ ಸ್ಪೂನ್ ದಾತ ಆದಿಪ್ಪು. ಆಂಡ ಎಚ್ಚ ದೆತೊನ್ಲೆ, ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ಬೊಕ್ಕಲ. ಅಂಚೆನೆ ಮಂಜಲ್ದ ಪೊಡಿ, ಉಪ್ಪು ರುಚಿಗೆ ತಕ್ಕ, ನಮ ಮಂತಿನ ಮಸಾಲ ಪೇಸ್ಟ್ ಉಂಡತೆ ಅವು ಪಾಡ್ಗ. ಲಿಂಬೆ ರಸ ಪಾಡಿ ಎಂಕುಲು. ಅವು ಪೂರ ಪಾಡ್ದು ಲಾಯ್ಕಡೆ ಮಿಕ್ಸ್ ಮಲ್ಪೊಡು ಫಸ್ಟ್ಗೆ. ಕಾರ್ನ್ಫ್ಲವರ್ ಯಾನ್ ದಾಯೆ ಪಂಡೆ ಪಂಡ ಎಂಕುಲು ಪಿರ ರಡ್ಡ್ ರಡ್ಡ್ ಮೂಜಿ ಟೇಬಲ್ ಸ್ಪೂನ್ ಎಕ್ಸ್ಟ್ರಾ ಆ್ಯಡ್ ಮಲ್ತೆ, ಐನ್ ತೋಜ್ಪಾದಿಜಿ. ಅಂಚೆನೆ ಉಪ್ಪು ರುಚಿಗೆ ನಮ ಟೇಸ್ಟ್ ತೂದು ಪಿರೋರ ಪಾಡೊಲಿ. ಇಂದು ಪೂರ ಮಿಕ್ಸ್ ಆಯಿ ಬೊಕ್ಕ ನಮ ದೆಕ್ಕದ್ ದೀನ ಮೀನು ಪೂರ ಉಂಡತೆ ಐಕ್ ಮಿಕ್ಸ್ ಮಲ್ಪುಗ. ಮ್ಯಾರಿನೇಷನ್ ಮಲ್ತು ಒಂಜಿ ಅರ್ಧ ಗಂಟೆ ದೀದು ಬುಡ್ಲೆ ಮಾತ್ರ. ಐಡ್ದ್ ಬೊಕ್ಕ ಯಾನ್ ಬನಲೆ ಎಣ್ಣೆ ಪಾಡೊಂದುಲ್ಲೆ ಮೀನು ಕಾಯ್ಪೆರೆಗ್. ಅಂಚನೆ ಐಕು ಬೇಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಇತ್ತಂಡ ಕೊತ್ತಂಬರಿ ಸೊಪ್ಪುಲ ಪಾಡೊಲಿ. ಪಾಡ್ದ್ ಮಿಕ್ಸ್ ಮಲ್ತುದು ಫ್ರೈ ಮಲ್ತೊಂದುಲ್ಲೆ ಒಂಜಿ ಒಂಜಿ. ಮೀನು ಪಾಡಿ ಬೆಟ್ಟಿಗೆನೆ ಕೈಲ್ ಪಾಡ್ರೆ ಪೋಚಿ. ಒಂತೆ ಪೊರ್ತು ಮೀಡಿಯಂ ಫ್ಲೇಮ್ಡ್ ದೀದ್ ಬುಡ್ಲೆ, ಲಾಯ್ಕ್ ಮಸಾಲ ಫ್ರೈ ಆವಡ್. ಫಿಶ್ ಫ್ರೈ ಪೂರ ರೆಡಿ ಆಂಡ್. ಅಂಚನೆ ಏತ್ ಬೋಡು ಆತೆ ಫ್ರೈ ಮಲ್ತ ಎಂಕುಲು. ಇಂದುವೇ ಮಸಾಲಡ್ ನಿಕ್ಲೆಗ್ ತವಾ ಫ್ರೈ ಎಲ್ಲ ಮನ್ಪೊಲಿ, ಆತ ಟೇಸ್ಟ್ ಉಂಡು ಮಸಾಲ. ಚಮ್ಮು ಕೋರತಿದಿ ಮುನಿ ದಾದ ಮಂದುಂಡು ಮಗ. ಮಿಮ್ಮಿಂಡು ಕೊಕ್ಕರೆಸ ಬೊಕ ಮೀನುಂಡು ಕೋರಿ ರಸ ಬೊಕ. ಕೋರಟ್ಟಿ ಪಾಯಸ ಉಂಡು ಗೇತಾ ಪಾಯಸ ಮಲ್ದಿರು. ಇನಿ ಎಂಕುಲು ಫಿಶ್ ಫ್ರೈ ಮಂತ. ರೆಸಿಪಿ ರೆಸಿಪಿಲ ಉಂಡು ಫಿಶ್ ಫ್ರೈದ. ಐತ ಬ್ಲಾಗ್ಲ ಪಾಡ್ದೆ, ವೀಡಿಯೋ ಪಾಡ್ದೆ. ಐನ್ ತೂಲೆ ಎಂಚ ಮಲ್ತಿನಿ ಅಂದ್. ಅಂಚನೆ ಕೋರಿ ರಸದಲ್ಲ ಪಾಡ್ದೆ, ಐನ್ಲ ತೂಲೆ. ಒಯಿನ್ಲ ಬುಡೊಚಿ ವೀಡಿಯೋನು ತೂವಂದೆ ಸ್ಕಿಪ್ ಮಲ್ಪಂದೆ ಮಾತ ಲಾಸ್ಟ್ ಮಟ್ಟ ತೂದು ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ. ಸುರುಕು ಮಲ್ಪಂದೆ ಬೇಗ ಬೇಗ ಸಬ್ಸ್ಕ್ರೈಬ್. ಬಲೆ ಓನಸ್ ಮಲ್ಪುಗ, ಬಲೆ ಮೀನು. ನಮಸ್ತೆ ಮಾತಿರ್ಲ. ಎಂಕುಲು ಮಧ್ಯಾಹ್ನ ಮದ ವನಸ್ ಪೂರ ಆದ್ ಸ್ಪೆಷಲ್ ಇನಿ ಯಾನ್ ತೋಜ್ಪಾಯ ದಾದ ಮಲ್ದಿನಿ ಬಂಡದು. ಅಂಚನೆ ವಿಡಿಯೋ, ಈ ರೆಸಿಪಿದ ವಿಡಿಯೋನು ರೆಸಿಪಿದ ವಿಡಿಯೋನು ಡಿಸ್ಕ್ರಿಪ್ಷನ್ ಲಿಂಕ್, ಡಿಸ್ಕ್ರಿಪ್ಷನ್ ಲಿಂಕ್ಲ ಪಾಡ್ದಿಪ್ಪೆ. ಐನ್ ವಾಚ್ ಮನ್ಪುಲೆ. ವಾಚ್ ಮನ್ಪಾದಿನಕ್ಲು ಮೆಲ್ಲ ಪೋ. ಅದೋಟೆ ಅಮಸರ ಮಲ್ಪುಂದೆ. ಹಾರ್ನ್ ಇಜ್ಜಿನ ಮಲ್ಲೆಜ್ಜಿ, ಮೆಲ್ಲಾನೆ ಪೋ, ಸೆಕೆಂಡ್ ಗೇರ್ ಅಂದು. ಸೊ ಅಂಚ ಎಂಗ್ಲ ಮೆಲಾನೆ ಪೋಂದುಲ್ಲ. ಡ್ರೈವರ್ಲ ಭಯಂಕರ ಟೆನ್ಷನ್ ಉಲ್ಲೇರ್, ಟೆನ್ಷನ್ ಉಲ್ಲೇರ್. ಎಂಕ್ಲು ಕುಲ್ಲುದ ಪಿರ, ಎಂಕ್ಲು ಕುಲ್ಲುದಲ್ಲ, ಕೋಡಿಗೆಲ್ಲ ಉಂಡು. ಎಂಕ್ಲು ಜಪ್ಪು ನೆಡ್ಡೆನ, ಡ್ರೈವರ್ಗೆ ಧೈರ್ಯ ಇಜ್ಜಿ. ಸೊ ಇತ್ತೆ ಎಂಕ್ಲು ಪೋಂದುಲ್ಲ ಕಡ್ಲ ಬರಿಕ್. ಮಧ್ಯಾಹ್ನ ಬ್ಯಾಟಿಂಗ್ ಪೂರ ಆದ್. ತುಲೆ ಎಂಕ್ಲೆನ ರೋಡ್ ಎಂಚಾತನ್ ಪಂಡದು. ಕಣ್ವತೀರ್ಥ ಬೀಚ್ ರೋಡ್ ಸೂಪರ್ ಆತನತೆ ನಮ್ಮ ಬೀಚ್ ರೋಡು. ಇತ್ತದ ಹೊರಣಿ ಸೋಕು ಅಂತ ಅಲ್ಲಿಗೆ ಇತ್ತದ ಅದಾನ್. ಇತ್ತೆ ಪಿರ ಪೋಡಿಗೆ ಅವನಿಗೆ ಎಂಚಲ ಎತ್ತಿಯ ಕಡ್ಲಾರಿಗೆ, ಕಡ್ಲಾರಿಗೆ ಎಂಚಲ ಎತ್ತಿಯ. ಎನ್ನು ದಿಗೊಲೆ ಬೊಡ ಬೊಡ ಬಡೊಂದುಂಡು. ಅತ್ತು ಈ ಪೋ ಅತ್ತು ಡ್ರೈವರ್ ಇಂಚಿನ ಆಲೆ ಪೋಡಿ ತೊಂದಿಲ್ಲ. ಏರಿಗಲ್ಲ ಪೋಡಿಗೆ ಅವನ ಪೋಡಿಗೆ. ಅವು ಒಂದು ಪಿಕ್ನ ನೀರು ನೀರು ಕೊಡ್ಚೆ ಬೊಕ ಬಾಲಿಗೆ ಬಾಜೆಲನ. ಸೊ ಜಪ್ಪುಗ ಪೋಯ್ ಚಪ್ಪಲ್ ಪಾಡೋಣ ನಿಮ್ಗ. ಚಪ್ಪಲ್ ಉಂಡಿನ ಇಲ್ಲಿ ಅಲ್ಪ ರೋಡು. ನಮ್ಮ ಕಾರ್ the ಅಲ್ಪ ಮೂಲ್ತುಲೆ ಇಂಚಿನ ಗುಂಡಿ ಬೂರ್ದು ಜರಿ ಉಂಡು ತಿರ್ತೆ ಫುಲ್ಲು. ಅವಳು ಚೌಕುದ ಇಲ್ಲ ಮಾಗುರುದು ಅಲ್ಪ ಫುಲ್ ತಿರ್ತು. ಓಡೆ ಮುಟ್ಟ ಬೈದನ್ ಕಡ್ಲು. ಅದ ನಾವೊಂದೊಂದು ಮುಲ್ಪ ಕನ್ವತೀರ್ಥ ಬೀಚ್ಗೆ. ದಾದ ಪಾರ್ಕಾ ಹಿಂದಿನ ಪಾರ್ಕ್ಗ ಪಾರ್ಕ್ಗೆ ಗೊತ್ತು ಜಿಂಕ್ಲೆಗ್ಲ ಕನ್ಫರ್ಮ್ ಇಜ್ಜಿ. ಪಾರ್ಕ್ಗೆ ಶೋಕ್ ಉಂಡು. ಪೋಯ್ ದುಮ್ ಪೋಯ್ ದುಮ್ಮು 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 ಪೋಯ್ ದಾಲಾಂಡ ತಿಕ್ಕುನ. ಅವು ಮುರಣಿ ಬೊಲ್ಲದಪ್ಪಗ ಅಂದು ಕೊಡ್ತಿರತ್ತ ಕಟ್ಟು ಕಟ್ತದೇರತ್ತ ರೋಡು. ನಾವು ಎದುರ ಅಂದತ ಎದುರು ತುಕ ಎದುರು ಎದುರು ಪೋಯ್. ಚೂರು ನಡತೊಂದು ಪೋಯ್. ತಿಂದು ತಿಂದು ತೋರತ ಈಗ ಕರ ಹೊಡು ನಡತೊಂದಿಲ್ಲ. ಬೀಚ್ ನಡಪುನೆ ಓಡೆ ಪೊಯ್ಯ ಆತ್ ಸಡ್ಲಾತದು ನಡಪೆರೆ ಮಿನಿ ಬಲ್ಲಿ ಅಡೆಗೆ ಜರಿದು ಪೂರ. ಹಾ, ಪಾರ್ಕಿಂಗ್ ಫುಲ್ಲು ಮಾತ. ಆತುಜಿ ವೇಲ ಒಂದುಂಡು ಎಡ್ಡೆ ವ್ಯೂ ಪಾಯಿಂಟ್ ಮಾತ್ರ. ಕ್ಲೀನ್ ಪೂರ ಆಣಾಗ ಸೋಕ್ ಆಪುಂಡು. ಪೋಯ್ ಎದುರು ಪೋಯತೆ. ಸಮ್ಮ ಅವು ಡಲ್ಲುಲ್ಲೆ. ಅವು ಕುಲಿಂಪೆ ತುಚ್ಚಿದ್ದು ಬಾಲೆಗ್ ಕುಲಿಂಪೆ ತುಚ್ಚಿದ್ದು ಮಸ್ತ್ ಡಲ್ ಆತನ್ ಬಾಲೆ. ಇನ್ನು ಇಂಟ್ರೆಸ್ಟ್ ಏಜಿ ಕಡ್ಲಾರಿಗೆ ಬರ್ತದಿಲ್ಲ. ಮರ ತುಂಡಾದ ಕೂಡ್ದುಂಡು ಖಾಲಿ ಪೊಯ್ಯ ಕರಗದು ಕರಗದು. ಇಂದು ರೂಟ್ ಮಾತ್ರ ಒಪ್ಪುನ ಐತ, ಸ್ಟೆಮ್ ಮಾತ್ರ ಒಪ್ಪುನಿ. ತೂಲೆ ಎಂಚ ಮುಂಡು ಪಂಡುದು ಅಪ್ಪ. ಅವು ಉಂತುದಿನಿ ಸ್ಟೈಲ್ ತುಲೆ ಅವು. ಗಾಳಿ ಬರ್ರೆ ಸ್ಟಾರ್ಟ್ ಆಂಡ್ ಬರ್ಸ ಬರ್ಪುನ ಕಡ್ಲ ಬರೀಟು ಉಂಟುನಾಗ, ಕಡ್ಲ ಬರೀಟು ಉಂಟುನಾಗ ಗಾಳಿ ಬತ್ತಿನೊಂಡದು ಏತು ಬೋಡಿಗೆ ಆಪುಂಡು. ಬೋ ಜುಯ್ ಜುಯ್. ಅವು ಚೌಕದ ಮರ ಪುರಪ್ಪುನತೆ ಅವು ಸೌಂಡ್, ಭಯಂಕರ ಸೌಂಡ್ ಆಪುಂಡು. ಚೌಕದ ಮರ ಒಂದು ಸೌಂಡ್ ಅವು ನಿಂಗ್ಲೆ ಪೋಡಿಗೆ ಹೇಗೆ ರಪ್ಪ ಬಿದಂಡಿ. ನಾನು ಇಲ್ಲಡೆ ಪೋಯಿ ಬಂಡದು ಪೋಯಿ ನನ್ನ ಅಂದು ಅವಳ ಸೌಂಡ್ ಎಂಚಿನ ಚೌಕದ ಮರತ್ತ ಹೊರನೆ ಲಕ್ಕಿನಿ ಗಾಳಿ ಅವಂಚಿಡು ಮೋಡ ಒಂದು ಮೋಡ ಒಂದು ಬತ್ತನ ಅಂಚಿಡು ಬರ್ಸ ಹಾಕೊಂದು ಬತ್ತನ ಅಂದು ಬರ್ಸ ಅಂಚಿಡು ಬರೋನುಂಡ, ಬರ್ಸ ಬರೋನುಂಡ ಅಂಚು ಬಲಿ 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 ಮುಟ್ಟು ಬತ್ತಂದಿ ಬಾಲದ ಅವಸ್ಥೆ ಸಾಮಾನು ಮುಟ್ಟು ಅವಸ್ಥೆ. ಪೋಯಿ ನಮ್ಮ ಇಲ್ಲಡೆ ಎಂಚ ಅಂತಂದು ಬರ್ಸ ಬರೋದು ಅಲ್ಲ, ಬೊಲ್ಚೆ ಬೊಲ್ಚೆ ಏರ್ಲಿ ಬರ್ಸ ಬತ್ತಂದು. ಬಾಲೇನ್ ಕುಲ್ಲ ಕುಲ್ಲ ಕುಚಿ ಬಗ್ ಬಗ್ ಬತ್ತನ್ ಬರ್ಸ ಅವ್ವಿ ಅಂಚಿ ಪೂಲೆ ಮಗ ಪೂರ ಬಲ್ತೊಂದು ಪೋಯ. ಬರ್ಸ ಜೋರ್ ಬತ್ತನ್ ಪೋಪಿನದ ಇಂಚಿನ ಮಂಡಿದಾಲ್ ಪಂಡ ನಮ್ಮ ಲಾಕ್ ತೆತ್ತದು ಪೂರ ಉಲೆ ಕುಲ್ದ ಕೀ ನಾಡೊಂದುಲ್ಲ ತೂನಾಗ ಡೋರ್ ದ ಆಪೇಟ್ ಉಂಡು ಲಾಕ್ಡ್. ಎಂಚಿನ ಬ ಎಂಕೊರ ಪೋಡಿಗೆ ಅನ್ ಮಾರ ಎಂಚ ಅದು ಕೀ ಒಡೆ ಪೋಂಡು. ಬಡ ಬಡ ಬೂರುನ ಬೂರು. ಅತ್ತು ಬೂರ್ನತ್ತು ಪಿರಾಡೇರ್ ನಾಡೊಂದು ಪೋಪಿನಿ, ಬರ್ಸಗ ನೀರುಡು ಪೋವು ಮಾರೆ ಕೀ ಬೊಕ. ಸೊ ಎಂಗಲ ಇಲ್ಲಡ್ ಪಿದಾಡಿಯ ನನ್ನ ಉಂತು ನಾವಂದು ಕತ್ತಲೆ ಒಂದು ಪೋಪುನತ್ತೆ. ಬರ್ಸ ಮೀನಿ ಉಂತಂದು ಉಂತುಲ ಗಿಜ್ಜಿ ಯಾನಿ ಯಾನಿ ನಮ್ನೆ ಬೆಗರ್ ತಿಂತುಲದಿ ಅಬ್ಬೋ. ಎಂಚ ಕಾವೆ ಗಾಡಿಡು ಡ್ರೈವರ್ ಅದು ಕುಲ್ದಲ್ಲೊಂದು ಬೆಗರ್ ದಿನ ಅತ್ತು ಬೆಗರ್ದು ಚಂಡಿ ಮುದ್ದೆ ಎಂಗುಲು ಇಂಚಿ ಗೇಟ್ ಬೇಕಾದ್ರೆ ತಿಂತಲ್ಲ ಈ ಬರ್ಸ. ಮೂಲು ಬರ್ಸ ಕಾಲು ಇಡೇ ಎತ್ತನಗನೆ ಬರ್ಸ ಪೋಂಡು ಪಾಪ ಕಾವೆನ್ ತೂದೆ ಪೋಂಡ ಅಂದು ಪೋಡಿಗೆ ಅಂಡ ಐಕ್ಲ ನನ್ನ ಮೋಲ್ಪು ಇಲ್ಲಡೆ ಪೋದು ಎತ್ತಡು ಬೊಕ್ಕೆ ಅನ್ ಬರ್ಪೆ ಮಂಡದಾಂಡ. ಹಂಗೇನ ತುಲೆ ಎಂಗ್ಲೆ ನೇಚರ್ ತುಲೆ ಕನತಿತ್ತದ ನೇಚರ್ ಎಂಚ ಪೂರ ಉಂಡು ಪಂಡದು. ವೈಪರ್ ಬಾಂಡ ಬೂರು ದಾಲು. ನಮ್ಮ ಊರು, ನಮ್ಮ ಊರು ನೋಡಿ, ನಮ್ಮ ಊರು, ನಮ್ಮ ಊರು ತುಲೆ ಗಾಯ್ಸ್. ಏತ್ ಪೊರ್ಲುದ ನೇಚರ್. ನಡು ಮೂಲು ಮಾರ್ಗ ಪಿರೌಡ್ ಕಡ್ಲ ಬರಿ ಎದುರು ರೈಲ್ವೆ ಟ್ರ್ಯಾಕ್. ಗಾಡಿ ಬೀಳೊಳಗ ನಮ್ಮ ಉಪ್ಪಾಗಿದ್ದ ಬರುವ ಬರುವ. ಬೇ. ಚಂಡಿ. ಆ ಆ ಇಜ್ಜಿ ಎಂಕುಲು ಚಂಡಿ ಆತದೆ ಎಂಕುಲು ಕಾಡ್ ಬತ್ತು ಕುಲ್ಲು. ಗಾಳಿ ಬಣ್ಣವನೆ ಕಾಡು ಬತ್ತು ಕುಲ್ದ. ಅವು ಗಾಳಿ ಎಂಚ ಬರ್ತದೆ? ಅಮ್ಮ, ಈ ರೇತ್ ಆಡಿತದ ನೀರು ರಟ್ಟವರಮ್ಮ. ಮದರ್ ಇಂಡಿಯಾ ಬರಿಕ್ ದೀಲ ಎಂಗುಲ್ ಜಪ್ಪಡ ಬರಿಕ್ ದೀಲ ಸಾದಕ್ಕೆ ಏನಿ ಕ್ವಶನ್ ಹಾಕ್ಯಾರೆ ಸುರು ಕೆಪ್ಪೆಗೆ ಹಾಕೋಡು. ಲೆಫ್ಟ್ ಆದವಪ್ಪ, ಲೆಫ್ಟ್. ಕೆಪ್ಪೆಗೆ ಹಾಕೋಡು ಸುರು. ತಾನೇ ಉಲೈ ದಿಯರೇದು ಬಂಗೋ. ಆ ಯಾನ್ ಜಪ್ಪು ಉಲೈ ಲೆಫ್ಟ್. ಉಲೈ ಉಲೈ ದೀಪಿನಿ ಯಾನ್ ಜಪ್ಪು ಫಸ್ಟ್ ಫಸ್ಟ್ ಉಲೆ ಎಂಗು ಜಪ್ಪು ಯಾನ್ ಸಮ್ಮಲ ಜಪ್ಪು. ಡೈರೆಕ್ಷನ್ ಕೊಲ್ರೆ ಪೊಪ್ಪ ಕೊರಿಯರೆ, ಡೈರೆಕ್ಷನ್ ಕೊರಿಯರೆ ಪೊಪ್ಪ ಉಂತುದೇರು. ಆಜಾ. ಆಯ್ಜಾ. ಕರೆಕ್ಟ್ ಅವಡು ಅಡ್ಜಸ್ಟ್ಮೆಂಟ್ ಆದಿಲ್ಲ ಗ್ಯಾಪ್ ಗಾಡಿ ಕುಲ್ಲುತ್ತ. ಹ್ಮ್. ಮಾಡ ಯಾವ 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 ಬಲ್ಲೆ ಮಗ ಯಾವ ಸ್ಟಾಪ್. ಎದುರ್ಕೊನೋಡ ಉಪ್ಪಡ. ಜಪ್ಗ ಜಪ್ಗ ಮೆಲ್ಕಾಯಿ ಉಂಡು ಅದು ಮೂಲ ಡೋರ್ ಓಪನ್ ಅಂತ ನಾ ಕಂಡಿಡಬಹುದು. ಅಜ್ಜ ಸಾಕಿದ ಪುಳ್ಳಿ ಹಬ್ಬ. ಈ ನನ್ನ ಕೊಚ್ಚ ಎಂತ ಮಗ, ಚಿಕ್ಕಿ ಡ್ರೈವಿಂಗ್ ಓಕೆನಾ? ಚಿಕ್ಕಿ ಡ್ರೈವಿಂಗ್ ಓಕೆನಾ ಮಗ? ಪಾಸೆ ಚಿಕ್ಕಿ. ಫೈಲ್ ಬನ್ನಿ, ಫೈಲ್ ಬನ್ನಿ. ಎಂಚ ಡ್ರೈವರ್ ಆವ ಚಿಕ್ಕಿ? ಚಿಕ್ಕಿ ಡ್ರೈವರ್ ಆವ? ಚಮ್ಮು ಎಲ್ಲ ಕೊನಪಿ ಈರೆ ಕೊನೋಳಿ ಕೊನೋಳಿ ಗಾಡಿ ಚಿಕ್ಕಿ ಕೊನಾಲಿತ್ತಲೆ. ಚಿಕ್ಕಿ ಕೊನಾಲತ್ತ ಗಾಡಿ ಇದೇ ಕೊನೋಳಿಯಾ? ಇದೇ ಕೊನೋಳಿಯಾ? ಎಕ್ಸಲೆಂಟ್ ಕೊರ್ರೆ. ಎಕ್ಸಲೆಂಟ್ ಕೊರ್ರೆ ಇಜ್ಜಿ. ಗಾಡಿ ದೆಪ್ಪು ಜೇರಿ ಅಜ್ಜ. ಗಾಡಿ ಪೋಪು ಜೇರು ಆರು ಖಾಲಿ ಅವಳೆ ಸರಿ ಮಂದಿ ದೀಪುನಿ. ಚಿಕ್ಕಿ ಸರಿ ಮಂದಿ ದೀತು ಜೇರಿಗೆ ಐಕಿತ್ತ ಅಜ್ಜ ಸರಿ ಮಂದಿ ದೀವೊಂದುಲ್ಲೆ. ಅಂದ ಖಾಲಿ ಕ್ಲಚ್ ಬುಡ್ನಾಂಡು ಎಕ್ಸಲೆಂಟ್ ಕೊರ್ರೆ. ನೀರು ನೀರು, ಇಂಚಿನ ನೀರು ಅವು ಸೀದವುಲ ಇವು. ಅವು ಗುರಿ ಹೋಗುದು ಕೊಡೆ. ಕೊಡೆ ಬಕ್ಕ ಗುರಿ ಹೊಕ್ಕುಡು ಇಂಜಿ. ಗಾಳಿ. ಕೊಡೆ ಗುರಿ ತೊಲೆ ಗುಲ್ಲುದು ಕೊಡೆ ನಿಂಚ ಬತ್ತನೆ ಗುರಿ ಕಿಂಚ ಅಪ್ಪ ಗಾಲಿಗೆ ದಾಲ ಪೂಜತ. ಕಡ್ಲವರಿ. ವಾ ಗಾಲಿ ಬತ್ತಲ್ಲ ದಾಲ ಪೂಜೆ. ನೆಡ್ಡ ವಿಷಯ ಮಾತೆರ್ಲ ಅಂಚೆನ ಅನ್ಪ್ಲೆ. ಕಡ್ಲಾರಿಡ್ ಗಾಳಿ ಲಕ್ಕಂಡ ಗುರಿ ಹೊಕ್ಕುದು, ಗುರಿ ಹೊಕ್ಕುದು. ಅರ್ಧ ಚಂಡಿ ಅವು ಬರ್ಸ. ಗುರಿ ಹೊಕ್ಕುದು, ಕೊಡೆನು ಅಡ್ಡಬಾರ್ದು ಕುಲ್ಲು ನಾನು. ಫೈನಲಿ ಈ ವಿಡಿಯೋ ಎಂಡ್ ಮಂತೊಂದುಲ್ಲೆ. ಇನಿತ ವ್ಲಾಗ್ ಈತೇನೆ. So bye bye, take care. Video ಒಂಜಿ ಇಷ್ಟ ಆಂಡ ಲೈಕ್ ಮನ್ಪರೆ ಮಾತ್ರ ಮರಪೊಚ್ಚಿ. ಸುರು ತುಪ್ಪುನಕ್ಲಾದಿತ್ತು ನಾವು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪರೆ ಮಾತ್ರ ಮರಪೊಚ್ಚಿ. ಬಾಯ್ ಬಾಯ್.